ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆಲ್ಲ ಚಿಲ್ಲರ್ ಮತ್ತೆಲ್ಲ ಸೌಖ್ಯ ಅಂತ ಯಾನ ಸೌಖ್ಯಲೆ ಇನಿ ಮೂಜಿನ ದಿನ ಯಾನು ಬೇಲೆ ಆಂಡ್ ಬಂಡ ತಾಡೆ ಪೋಪನ ಸೊಂಚ ಕೊಡೆ ಮರಣಿ ತೊಂದರೆಜ್ಜಿ ಏನಿತ್ತ ದಿನ ಇಂಚಿ ಪುಡುಗುತ್ತಜಿ ಪಂಡ ಸರ್ರಿಜ್ಜಂಡು ಕೊಡೆ ಮರಣಿ ಅಂಚ ಅಕ್ಲಿ ಪನ್ನವದೆಲ್ಲ ಪಂದು ಕೊಡ್ಜಿರು ಪಂಡ ಸರ್ರಿಜ್ಜಂಡತ ಓಕೆ ನ್ಯೂಸ್ ಟೈಪ್ ಮಂತದು అయితే ఎన్నికల ಮತ್ತು గ్రూప్ ಮತ್ತು ಇಪ್ಪು ಕಹಳೆ ನ್ಯೂಸ್ ಬುಕ್ಕ ಸಮಗ್ರ ನ್ಯೂಸ್ ದಾದ ಮತ್ತು ನ್ಯೂಸ್ದ ಗ್ರೂಪ್ ಇಪ್ಪುನದು ಸುದ್ದಿ ಅಂತ ಅಂಚನೆ ಒಂದು ಕಂಪ್ಯೂಟರ್ಡ್ ಟೈಪ್ ಮಂತದ್ದು ಕೆಲವು ಪ್ರೊಸೀಜರ್ ಉಂಡು ಪೂರ ಮಂತ್ ಅಪ್ಲೋಡ್ ಮಾಡ್ತಾರೆ. ಸೊ ಅವು ಕಲ್ತೊಂಡೆ ನಾನು ಕೋಡಿಗೆ ಕಂಪ್ಲೀಟ್ ಅದು ಕಲಿತೆ ಅಪ್ಲೋಡ್ಲ ಮಲ್ಪೈತೆ ಹೆಂಗೆ ಇಪ್ಪ ನಾ ವೀಡಿಯೋ ಎಡಿಟಿಂಗ್ ವಾಯ್ಸ್ ಓವರ್ ಮತ್ತು ಅವು ನಾನು ತೋಡು. ಸೊ ಒಂಚದು ಇನ್ನಿಡ್ದಕ್ಕೆ ಎಡಿಟಿಂಗ್ ಆದಿಪ್ಪು ಇನ್ನಿಲ್ಲ ಸರಿ ಇತ್ತಂಡ ಈಜಿನಜ್ಜಿ ಪಂಡ ನಾನು ಲಾಗ್ ಮಲ್ತಜಿ ಸುಮಾರು ದಿನ ಇರುತ್ತೆ ಲಾಗ್ ಮಲ್ತನೇ ಎಡಿಟ್ ಮಲ್ತು ಆಗ್ತದೆ ಜಾಬು ತುಯ್ಯಾರ ನಲಿಪ್ಪು ನಾವೇ ಆಪೇತು ನಿಂತು ದಿನ ಅಂಜ ಇನ್ನೊಂಜಿ ಫೋನಾಗ ಬುಕ್ಕ ಆಫೀಸ್ ಒಂಚೂರು ಹೆಂಚೊಂಡು ಒಂದು ಕ್ಯಾಪ್ಚರ್ ಮನ್ಪಗ ಬಂದಂಡು ಲಾಗ್ ಮನ್ಪುಂದು ಬಂತೀರು ಸರ್ ಅಂಚ ಇನ್ನೊಂಜಿ ಲಾಗ್ ಮನ್ಪಗ ಬಂದಂಡು. ಸೊ ದಿನ ಸುಮಾರು ಅಂಡು ಬುಕ್ಕ ನಾನು ಅಂಡ್ಲ ಇತ್ತೊಂಚೂರು ಬೆಟರ್ ಉಂಡೇನ ಚಾನಲ್ ನಿಕ್ಲ ಸಪೋರ್ಟ್ ಇಡ್ತಾ ಹತ್ರ ಸಂಚೆ ಲಾಗ್ ಮಾಡ್ಬೇಕು ಬಂದಾಂಡು ಹೆಂಗಿತ್ತು 9 ಕಾಲೇಜಲ್ಲಿ ಬಸ್ ಉಂಡು ಕೋಡೆ ತಿಕ್ಕದು ಅವರವರು ಬೇಗ ಹೋಗ್ಕೊಂಡು ತುಜುಂಡು ಅಂಡ ಗಡಿ ಬಸ್ ಇಕ್ಕೊಂಡು ಕುಡ್ಲ ಬಸ್ ಉಪ್ಪಿನಂಗಡಿ ಬಸ್ ಧರ್ಮಸ್ಥಳ ಬಸ್ ಅವು ಗುಂಡಿಯಾಗಲ್ಲ ಹೋಗ್ಕೊಂಡು ಸೊ ಇಟ್ಟು ಪೋಯರ ಪೊಡಿಗೆ ಓಡು ಅಂತ ಬೇರೆ ಗೊತ್ತು ಜೊತೆ ಅಂಚ ಎತ್ತು ತೊಂದರೆ ಜನ ಯೂಟ್ಯೂಬ್ ಚಾನಲ್ ಒಂಚೂರು ಬೆಟರ್ ಉಂಡು ನೆಕ್ಲ ಒಂಜಿ ಸಪೋರ್ಟ್ ಇಡ್ದಾದ್ರೆ ಹೋಮ್ ಟೂರ್ ಲಾಗ್ ಮಂತಿವಕ್ಕ ಎಡ್ಡೆ ಸಾತ್ಕರಂದಲ್ಲರು ಒಂಚೆಡ ಬರ್ತಾನೆ ಅಂಚೆ ಬೆಚ್ಚಿದೆ. ಹೋಮ್ ಟೂರ್ ಲಾಗ್ ಮಂತಿವಕ್ಕ ಹೆಂಗೆ ಕೊಂಚ ಎಡ್ಡೆ ಸಾತ್ ತಿಕ್ಕೊಂಡು ಈ ಸಾತ್ ನನ್ನ ದುಂಬಗ್ಲ ಎಂಚನೆ ಇಪ್ಪಡು. ಸೊ ಹೆಂಗೆ ಸಪೋರ್ಟ್ ಮಂತೊಂದಿಪ್ಪು ನಾ ಮಾತಾಡಲ್ಲ. ಥ್ಯಾಂಕ್ ಯು ಸೊ ಮಚ್. ಆಲ್ಮೋಸ್ಟ್ ಏನು ಮಾತು ಮೆಸೇಜ್ಗೆಲ್ಲ ರಿಪ್ಲೈ ಮಂತಿದೆ ಏನಿಲ್ಲ ಮಲ್ಪೆ ಇಂದು ಮಲ್ಲ ಎಲ್ಲ ಏನು ಮಂತೊಂದಿದ್ದೆ ಬಣ್ಣ ಮಲ್ಲಾಗ ನಾನು ಇಂಚ ಎಡ್ಡೆ ಸಬ್ಸ್ಕ್ರೈಬರ್ ಅದು ಎಡ್ಡೆ ವ್ಯೂಸ್ ತಿಕ್ಕಲ್ಲ ಏನು ಮಂತೆ 1 ಮಿಲಿಯನ್ ಕಮೆಂಟ್ ಇತ್ತನ ನಿಂಗೆ ಇಷ್ಟ ಅದ ಕಮೆಂಟಿಗೆ ರಿಪ್ಲೈ ಅಂತ ಅಂದ್ಕೊಂಡು ಅಟ್ ಒಂಜಿ ನೆಗೆಟಿವ್ ಬರ್ತದೆ ನಿಂಗೆ ಹೌದಾ ಅದೊಂಜಿ ಜಾಬ್ ಇದನ್ನದು ಅದನ್ನು ಪಾತಿರ್ನೆಡು ಅಂಚ ಆತು ಮಾತಾಡಿ ಒಂಜಿ ನೆಗೆಟಿವ್ ಬರ್ತದೆ ಅப்புறம் ಕಜಾವಲ್ ಅದೇ ಮನಾಡತ್ತಿರು ಅದನ್ನ ಮೂಲ್ಬತ್ತು ಕಡ್ಡಿ ಎಲ್ಲ ಆಡ್ಸತ್ತಿರು ಇಷ್ಟೆತ್ತನ ತುಪಾಡಿ ಜನ ಪಾಟಿಗೆ ಇರುತ್ತೆ ಅಂತಿರತ್ತಾ ಹೆಂಗೆ ಸಪೋರ್ಟ್ ಕೊರಪನಕ್ಲಿ ಯಾರು ತೂವರ ಜನ ಅವರ ಕೊರಪನದೇ ನೆತ್ತಿ ಆಫೀಸ್ಡ್ ಒಂಜಿ ಕ್ರೀಮ್ ಬನ್ ಕೊರಿಯರ್ ಐತೊಟ್ಟುಗು ಪೇಡಲ ಕೊರಿಯರ್. ಈಗ ಇಂಕ್ ಪಾತೆರ್ಗ್ ಪೊಕ್ಕಡೆ ಒಂದಿತ್ತು ಅಂಚ ಜಸ್ಟ್ ವೀಡಿಯೋ ಮಂತ್ನ ಬೊಕ್ಕ ವಾಯ್ಸ್ ಕೊರೊಲಿ ಪಂದ್. ಸೊ ಅವು ಸಿಸ್ಟಮ್ಡ್ ಕೊಲ್ದು ಅಭ್ಯಾಸ ಇಜ್ಜದ ಸೊ ಅಂಚದು ಕೊಲ್ಲುದು ಕೆಕ್ಕಲ್ ಬೆನಂಡು ಒಂಜಿ 4-5 ದಿನ ಮಾತ್ರ ಬುಕ್ಕ ಅಡ್ಜಸ್ಟ್ ಆಪುಂಡು ಅಂಚ ನಾನು ವರ್ಕ್ ಮಾತ ಆವಡು.
ಗಾಯ್ಸ್ ಏನಿಲ್ಲ ಗೆತ್ತಿಯೆ ಏಪಲ್ಲ ಅಂದಿರ್ತು ಲೇಟ್ ಆಗ್ಬಿಡು ಪಂಡ 4:30ಕ್ಕೆ ಇನಿ ಅಲ್ತು ಬಿದ್ದಾಡ್ತೆ ಜಂಡ ಐನೇ ಕಾಲು ಮೊರನೆ 5 ಗಂಟೆ ಬಿದ್ದಾಡ್ತೆ ಕೋಡೆ 5 ಕಾಲಿಗೆ ಬಿದ್ದಾಡ್ತೆ ಅಂಚ ಟೈಮಿಂಗ್ಸ್ 5 ಗಂಟೆ ಬುಕ್ ಇಪ್ಪನ ಬುಕ್ ಇನಿ ಅಕ್ಲೆಗ್ಲ ಒಂಚೂರು ಬೇಗ ಪೋಯರಾಗಿತ್ತಾನ ಅಂಚ ಅದು ಬೇಗ ಬಿದ್ದಾಡ್ನ ಅಕ್ಲೆ ಇರ್ದು ತುಂಬೆ ಬರ್ತದೆ ಅನ್ನ ಅಕ್ಲ 5 ಗಂಟೆ ಬಸ್ಸಿಗೆ 4:30 ಬಸ್ ಇಂಕ ತಿಕ್ಕಂಡು 4:40 ಕಡಬಗೆತ್ನಾಗ ಬಟ್ ಕಡಬಡಿತ್ತು ನಾವು ಬಸ್ಸು ಅಂಚ ಮತ್ತೆ ಕತೆ ಅಂಚ ಮೂಜಿ ದಿನ ಅಂಡು ಇತ್ತೆ ಬೂಬನೇನು ತೊಂದರೆಜಿ ಖುಷಿ ಆಗ್ಬಿಡು ಬುಕ್ಕ ಅದನ್ನೆಂತೆ ಬುಕ್ಕ ಅವೇ ಇನ್ನು ಮಧ್ಯಾಹ್ನ ತಿನ್ನಿಯರ ಗುರಿಯವ ಒಂಜಿ ಬನ್ನು ತುಕ್ಕ ಒಂದು ಪೇಡ ಒಂಜಿ ಕೊಡೆರ ಮೂಜಿಲ ಆಡು ಕೊಡ್ತೀರಿ ಒಂಥರ ಪೊರಿತ್ತ ಬರ್ಕೊಂಡದ ಆ ಟೈಪದ ಅಂಚ ಬುಕ್ಕದನ್ನೆಂತೆ ಅಂಚ ಎಲ್ಲ ರಜೆ ಎಲ್ಲ ಸಂಡೇ ಸೊ ಅಂಚದ ಎಲ್ಲ ರಜೆ ಈ ಲಾಗ್ ನಾನು ಏಪ ಪಾಡ್ಬಂದು ಗೊತ್ತಿದ್ದೇನೆ ನಾನು ತುಂಡು ಗೊತ್ತು ನೀಡಿಟ್ಟು ಅನ್ಪೇರ ಅಂಚ ಮತ್ತೆ ಗತ್ತೆ ಇನ್ನೊಂಜಿ 4 ನಿಮಿಷದ ಲಾಗ್ ಆಯ್ತು ಬಟ್ ತುಕ ನಾನು ನೈಟ್ ಮಿನಿ ಕಂಟಿನ್ಯೂ ಮನ್ಪೇರ ಆಪುಂಡದ ತನ್ನ ಪಾಡ್ರಾಗ ಆಪುಂಡ ಬಂದು ಸೊ ಓಕೆ ಗೈಸ್ ಏನು ಚುರು ಬುಕ್ಕ ತಿಕ್ಕುವೆ